ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಎಂಚೊಲ್ಲರ್ ಮಾತೆಲ್ಲ ಈತು ಝೂಮ್ ಉಡ್ದಾಯ್ ಪತ್ತೊಂದು ಎಂಕೆ ಅರ್ಥ ಒಂದಿಜಿ ಪಣ ಕೈ ಇಂಚ ದಿಯರ್ ಐತಿರ ಅದಕ್ಕೋಸ್ಕರ ಅಲ್ಪ ಪತ್ತೊಂದು ಪಾತಿರಿನಿ ಇನ್ನಿತ ವಿಡಿಯೋ ಶುರು ಮಲ್ಪುಗನ ಇನ್ನಿತ ವಿಡಿಯೋ ಎಂಚ ಸ್ಟಾರ್ಟ್ ಮಲ್ಪೋಡು ದಾದ ಕತೆ ದಾದ ಗೊತ್ತುಜಿ ಒಟ್ಟು ಶುರು ಅಂತೂ ಮಂತದೆ ಶುರು ಮಲ್ಪೋಡು ಏಪಲ ದಾದೆ ಗೊತ್ತುಂಡೆ ದಾದಪ್ಪ ಮಲ್ಪುನೋ ಅಂದ ಯೋಚನೆ ಮಂತುಂಡ್ಕುಲ್ಲುಂಡ ವಿಡಿಯೋ ಆಪುನೇ ಇಜ್ಜಿ ಶುರು ಮಲ್ತದ ಬುಂಡ ಐತಾತಿಗೆ ಅವು ಪೋಂದುಪ್ಪುನು ಸೊ ಐತೆ ವಿಡಿಯೋ ಶುರು ಮಂತದೆ ತರೆಕೆಣ್ಣೆ ಪಾಡ್ದಿತ್ತೆ ಕಾಂಡೆ ಎತ್ತು ಪಾಡ್ದಿನಿ ಪೂರ ಕೆಲಸ ಅದು ಮಧ್ಯಾಹ್ನ ತರೆಕೆಣ್ಣೆ ಪಾಡ್ದಿತ್ತೆ ಸೊ ಐತೆ ಫೈನಲಿ ಗಂಟೆ ಆಜಿ ಗಂಟೆ ಆಂಡ್ ದೀಪ ಬತ್ತಾರೆ ಉಂಡಾಯ್ತು ದುಂಗ್ ಒಂಜಿ ವಿಡಿಯೋ ಒಂಜಿ ಶುರು ಮಲ್ತು ಬುಡ್ಕಾಂದು ಯಾನು ಮೀದು ಬತ್ತಿದಾದ ತನಿಷ್ಠ ಕಡಪಾದೆ ಮೀದು ಬಲ ಅಂದ ಆಯ್ನಲ್ಲ ಮೀದು ಆಣಿತ್ತೆ ಬರುವೆ ಐತೆ ನಾ ಸ್ವರಕ್ಕೇನುಡತ್ತೆ ನಾನು ಪಾತಿರ್ನಕ್ಕೇನುಡತ್ತೆ ಅಲ್ಲಿ ಜನ ಐತೆ ಬರ್ಪೇರು ತುಕ ಬರ್ಪೇನೆ ಜನ ಜನ ಟೀ ಶರ್ಟ್ ಪಾಡ್ದುಜೇರು ನನ್ನಲ್ಲ ಪಾಡ್ದುಜೆ ಇತ್ತೆ ರಪ್ಪ ಆಯ್ಗೊಂಜೆನ್ನ ಸ್ವರಕ್ಕೇನುಂಡ ಐಕ್ ರಪ್ಪ ಪಾಡೊಂದು ಬೇಗ ಬರೋಂದುಲೆ ಈಸ್ ಆನ್ ದ ವೇ ರಪ್ಪ ಪಾಡೊಂದುಲೆ ಟೀ ಶರ್ಟ್ ಪಾಡೊಂದುಲೆ ಇತ್ತೆ ಬರ್ಪೆ ಒಂತುಲೆ ತುಲೆ ಅಲ್ಲೇ ಬಾಲೆ ಒಂದು ಟೀ ಶರ್ಟ್ ಈ ಪಾಡನೆ ಮಸ್ತ್ ತಿಂಗೋಲಾಂಡ್ ಖಾಲಿ 1 ವೀಕ್ ಏ ತನೀಶ್ ಅವು ಬೇತೆ ಕಲರ್ ಸರಿ ತುಲ ಒಂದು ಟೀ ಶರ್ಟ್ ಪಾಡಂದೆ ಏತ ತಿಂಗೋಲಾಂಡ್ ಎಂಕೊಂದು ಓಲ್ ತಿಕ್ಕಿನ್ ಗೊತ್ತುಂಡ ಗೆಸ್ ಮಲ್ಪನ ಈ ಓಲ್ ತಿಕ್ಕುಡ ಡೋಂಟ್ ಡೂ ದಟ್ ಐ ವಿಲ್ ಗೆಟ್ ಆಂಗ್ರಿ ಗೆಸ್ ಮಲ್ಪುಗೆ ಒಂಜಿ ಪ್ಲೇಸ್ ಓಂಡದ ಒಂಜಿ ಪ್ಲೇಸ್ ಗೆಸ್ ಮಲ್ತಿ ಅಟ್ಟದ ಮಿತ್ತಿತ್ತುಂಡು ನೆನಪುಂಡ ರೂಮ್ದ ಮೀಯರೆ ಪೋಪನ್ನಗನ ಆ ಮೀಯರೆ ಪೋ ಬಾಲೆ ಪನ್ನೆ ಕೌಟಿ ಉಂದೆನ್ ದೆತ್ತದು ತಿರ್ಗಾದ ಇಂಚ ಮಿತ್ತದಕ್ಕೆ ಅವು ಪೋದು ಎಂಕಲ್ನ ರೂಮ್ದ ಅಟ್ಟದ ಮಿತ್ತು ಕುಲ್ದಿತ್ತುಂಡ ಅವೇ ಅವು ನೆನಪೇ ಇಜ್ಜೆಂಕ್ ಇಜ್ಜಿ ಬಾಲೆ ವಾಶ್ ಆದ್ ಬೈದುಂಡು ಎಂಕ್ ಮರತೆ ಪೋತುಂಡು ದೆಪ್ಪುಗ ಎರಡಾಂಡಲ ಪಂದು ದೆಪ್ಪಗ ಅಂದೆನ್ನೆ ಎನ್ನದು ಎಂಕ್ ನೆನಪೇಜಿ ಕೋಡೆ ಅಟ್ಟ ಕ್ಲೀನ್ ಮಲ್ತುದುಂಡು ಅಟ್ಟ ಕ್ಲೀನ್ ಮನ್ಪುಡಗ ಒಂದು ಟೀ ಶರ್ಟ್ ತಿಕ್ಕುಂಡು ಇಡೇಟು ಯಾನೆನ್ನೆ ಒಂದು ಅಟ್ಟಗ ಪೋದು ಏತು ಸಮಯ ಹಂಡು ಫೈನಲಿ ಜತ್ತುಂಡು ತಿರ್ತು ಅಂಚ ವಾಶ್ ಪಾಡ್ದು ಅಲ್ಲೈತೆ ನುಂಗುದು ಬತ್ತಿನ ಮಾತ್ರ ಮಧ್ಯಾಹ್ನ ಕೋಡೆ ಅಂದು ಇನಿ ಕಾಂಡೆ ವಾಶ್ ಆದು ಮೆಷಿನ್ ಬತ್ತಿನ ಕುಂಟು ಫೈನಲಿ ನಿಕ್ಕಿನಿ ಅವೆನ್ ದಿಯೆ ಪಾಡರೇಕಂತ ಅವು ಎಂಚ ಬಲೆ ಈ ಪಂಡ ಲಾಸ್ಟ್ ವೀಕ್ ಪಾಡ್ದಿತ್ತೆ ಅನ್ನೊಂದು ಅವು ಇಂಚಿನಲ್ಲಿ ನಾನೊಂಜಿ ಬೇತೆ ಕಲರ್ದ ಉಂದತ್ತು ಇದಲ್ಲವಾ ಆಯ್ತಪ್ಪ ತೂಲೆ ಕೋಡೆದ ವಿಡಿಯೋದ ಆಲ ಪಾತಿರ್ದು ಪಂಡ ಇನಿ ನಿಕುಲು ಏಪ ಶನಿವಾರ ತೂಯಿನ ವಿಡಿಯೋ ಪಂಡ ಲಾಸ್ಟ್ ಬ್ಲಾಗ್ ತೂಲೆ ಅವು ಕನ್ನಡ ಬ್ಲಾಗ್ ಮಂತಿತ್ತೆ ಐಟ್ ದಾಲ ಪಾತಿರ್ದು ಹಾ ಇನಿ ತೂಲಗೆ ಡೈಲಾಗ್ಸ್ ಎಂಚ ಬರೋದುಂಡು ಏನ ಮೋನಿಗೆ ತಾಗುಂಡು ಬಾಲೆ ಎಂಚ ಬರೋದುಂಡು ಎಂತ ತಾಗಿದ್ರೆ ಏನೂ ಆಗಲ್ಲ ಇನಿ ಆಯ್ಕೆ ಕನ್ನಡನೇ ಓದ ಇನಿ ಮಧ್ಯಾಹ್ನ ಯಾನು ಓ ಮೈ ಗಾಡ್ ನಾ ಸತ್ಯ ಪನ್ಪೆ ಅವು ದಾದ ಪನ್ಪೇರು ಇದು ಎಂತ ಹೇಳೋದು ನಾಳೆಯೇ ಮಗುರುಜಿ ಆಗ ವರ್ಡೇ ಬರೋರೇಜಿ ಕೆಲವೊಂಜಿ ಕನ್ನಡ ಆ ವರ್ಡ್ನ ಕಲ್ಪಾರೆ ಬಾಯ್ಡ್ ಬರೋಡತೆ ಇತ್ತೆ ಒವಾಂಡೆಲ್ಲ ವರ್ಡ್ ಬಾಯ್ಡ್ ಬತ್ತನತೆ ಬರಿಯರೆಲ್ಲ ಬರ್ಪುನ ಆ ವರ್ಡ್ ಬರೋರೇನೆ ಆ ಒಂಜಿ ವರ್ಡ್ ಕಲ್ಪರೇನೆ ಇವೆ ಕೆಲವರ 4 ಗಂಟೆ ದೇತೊನ್ವೆ ಕನ್ನಡ ಫಾರ್ ಎಕ್ಸಾಂಪಲ್ ಸಹಸ್ರಾಕ್ಷ ಇತ್ತೆ ಅಲ್ಲ ಸ್ತ್ರಾಕ್ಷ ಅಪಕ ತಾವತ್ತು ಬರ್ಪು ಸಹಸ್ರಾಕ್ಷ ಇತ್ತೆ ಕಲ್ತದು ಬರೆದು ಬರ್ತೀನಿ ಇತ್ತೆ ಪಿರ ಅವು ಟಂಗ್ ಟ್ವಿಸ್ಟ್ ಆವೊಂದಿಜ್ಜ ಆಯ್ನ Seriously, man. You want to show my leg? ಬೊರ್ಚಿ ಬಾಲೆ ಅಲ್ಲ ಬಾಲೆ ಮಸ್ತ್ ಆಗುತ್ತೆ ಬಾಲೆ ಡೀಪ್ ಕಟ್ ಆತಂತ ತನೀಶ್ ಒಂಜಿ ಬ್ರೌನ್ ಕಲರ್ದ ಮುಲಾಂ ಪಾಡ್ಗೆ ನೀ ಬನ್ನಾಗ ತಾಗ ಒಂದು ಬೈದೆ ಶಾಲೆಡು ಡೆಸ್ಕ್ ಬೂರುನ್ಗೆ ಬೇಟಕಲ್ನ ಮಿಸ್ಟೇಕ್ ಅತ್ತ ಆಯ್ನನೆ ಬೇಜವದ್ ಬಾರಿ ತನದಿಂದ ಕಾರ್ಗೆ ಅದು ಕೋಟ್ ಫಿಕ್ಸ್ ಆಗಿತ್ತು ಕೋಟ್ ಪಾಡೋನ್ ಪೋದಿತ್ತೆ ಶಾಲೆಗೆ ದಾಯಿಗೆ ನೀ ಕೋಟ್ ಪಾಡೋನ್ ಪೋಯಿ ನೀವು ಚಳಿ ಆಪುನೆ ಕಾಂಡೆ ಪೋನಾಗ ಓಕೆ ಚಳಿ ಆಪುನ್ಗೆ ಅಂಚ ಅತ್ತು ಸತ್ಯ ಪನ್ಪೆ ನಾಯಗ ಒಂಜಿ ಮಿಲಿಟ್ರಿ ಕೋಟ್ ಪಾಡೋನ್ ಶಾಲೆಗೆ ಪೋಡು ಆತ ಹೂಡಿದ ಲೆಕ್ಕ ಉಂಡವು ಅವೇನು ಹೂಡಿದ ಲೆಕ್ಕ ಇಜ್ಜವು ಇಂಚ ಉಂಡು ಕ್ಯಾಪ್ ಪೂರ ಬತ್ತದು ಅಂಚ ಆಗ ಒಂಜಿ ಶಾಲೆಗೆ ಪಾಡೋನ್ ಪೋರೆ ಮಸ್ತ್ ಖುಷಿ ಆಗ ಆಯ್ನ ಫ್ರೆಂಡ್ಸ್ ಪೂರ ತೊಚ್ಚು ಪಾರೆ ಉಂಡು ಸತ್ಯ ಪನ ಐಕತ ಇಜ್ಜಿಗೆ ಚಳಿ ಮೋಸ್ಟ್ಲಿ ಐಕೋನ್ ಗೆಸ್ಸು ಸತ್ಯ ಗೊತ್ತುಜಿ ಅವೇನು ಪಾಡೋನ್ ಪೋತೆ ಅವೇನಿ ಶಾಲೆಗೆ ಅಂಚ ಅವು ದಾದ ಮಲ್ತೊಂದಿತ್ತು ಅವು ಎಂಚ ಅಂಚ ತಿಕ್ಕೊಲ್ನಿ ಬೆಂಚಿಗೆ ತಿಕ್ಕೊಲ್ದು ಡೆಸ್ಕ್ಗೆ ತಿಕ್ಕೊಲ್ದು ಡೆಸ್ಕ್ ಬೂರುನ್ಗೆ ಆಯ್ನ ಕಾರದ ಮೇಲೆ ತಿಕ್ಕೊಲ್ನೆ ಎಂಚ ಅದು ಅವು ಎಂಚ ಬಾಲೆ ಕೋಟ್ ತಿಕ್ಕೊಲ್ನ ಐಕ್ ಐ ಟಾಣಿ ಇತ್ತಣ ಸತ್ಯ ಓಕೆ ಆ ವಾಣಿಗೆ ತಿಕ್ಕೊಲುಂಡ
ಆ ಡೆಸ್ಕೆ ಬೂರುನ ಲೆಕ್ಕ ಇದಾದ ಅಂಚ ಬರ್ಪೇರ ತಿಕ್ಕೋಲಿ ಬೊಕ್ಕ ಬರೋಂದಿ ಜೋಯಿತೆ ಅದು ಯಾನೊಂಜಿ ಪನ್ಪೆ ತನಿಷ್ ಬರೋಂದಿಜ್ಜಿಂಡ ಈತೆ ತೂತೀನಿ ಓಕೆ ಬರೋಂದಿಜ್ಜಿಂಡ ಪಿರ ತಿರ್ಗುದು ತೂವೋಡು ಓಕೆನಾ ತೂದು ಅಪ್ಪಗ ಗೊತ್ತಾಪ ಅದು ಕ್ಯಾಚ್ ಪಾಡೈತೆ ಪೆಟ್ಟು ತಿಕ್ಕೋಲಿ ದಾದನ ಒಂಜಿ ತಿಕ್ಕೋಲ್ದುಂಡು ಅಥವಾ ಏರೋ ಪತ್ತೊಂದೇರ್ ಪಂಡ ಪಿರ ತಿರ್ಗು ತೂವೋಡು ಬುಡ್ಪಾದೆ ಎದುರ್ಪೋಡು ಸೀದಾ ಅವೇನು ಒಯ್ಪುನತ್ತು ಒಯ್ತುಂಡ ಇಂಚನೆ ಆಪುನು ದಿಸ್ ಇಸ್ ಎ ಲೆಸನ್ ಫಾರ್ ಯು ಓಕೆ ಸ್ಟಾಪ್ ಇಟ್ ತನಿಷ್ ಓಕೆ ಹಂಚ ಕತೆ ವಿಡಿಯೋ ಸ್ಟಾರ್ಟ್ ತನಿಷ್ ಬತ್ತಿಂಡ ಎಂಕಲ್ಲ ವಿಡಿಯೋ ಖಾಲಿ ಎಂಕಲ್ ನಿರ್ವೇರ್ನ ಪಾತೆರನೆ ಅದು ಬೇತಿದಾಲ ತೊಚ್ಪಾರನೆ ಆಪುಜಿ ದಾಯ್ಪಣ್ಣ ಎಂಕುಲ್ ಫುಲ್ ಐಟ್ ಪಾತೆರೊಂದೇ ಅಪ್ಪ ಎಂಕಲ್ಲ ಆರ್ಗ್ಯುಮೆಂಟ್ಸ್ Who is smart? ಈಯೇ ತನಿಷ್ ಸ್ಮಾರ್ಟ್ ಅಂದ್ ಯೂಶಲಿ ಆಣುಲಿಕ್ ಪನ್ಪುನಿ ಏತ್ ಸಲ ಪನ್ಪುನಿ ಕ್ಯಾ Who is cute? ಅವು ಅಂಚಲ್ಲ ಕಂಪೇರ್ ಮಲ್ಪರೇಜಿ ಎನ್ನ ಬೇತೆ ಇಂಟೆಲಿಜೆನ್ಸ್ ಅಣ್ಣ ನಿನ್ನ ಬೇತೆ ಇಂಟೆಲಿಜೆನ್ಸ್ ನಿಕ್ಕಿತ್ತಿನ ಇಂಟೆಲಿಜೆನ್ಸ್ ಹೆಂಗ್ ಕುಪ್ಪುಜಿ ಹೆಂಗಿತ್ತಿನ ನಿಕ್ ಕುಪ್ಪುಜಿ ವೆರಿ ಸ್ಮಾಲ್ ಒಟ್ಟಿಗೆ ಅಣ್ಣ ಡಬಲ್ ಸ್ಮಾರ್ಟ್ ಆತನಾ ಮತ್ತೆ ಕೆಲವುದೇಟೇನ ಬ್ರೈನ್ ಪಣ ದಾದಾಯ್ತುಂಡಲ್ಲ ಎಂಕಲ್ ಹಿಡ್ದೆ ನಿಕ್ಕು ಟ್ರಾನ್ಸ್ಫರ್ ಆತಿನತ ಅವು ಅಗ್ರಿ ಅಪ್ಪಾತ ಅವು ಅಗ್ರಿ ಅಪ್ಪಾತ ಮ್ಯೂಸಿಕ್ ಮಂತೊಂದಿತ್ತಾರೆ ದುಂಬು ಯಾನ ಎನ್ನಾತಿಗೆ ಯಾನ್ ದಾದನ ದಾದ ಪನ್ಪೇರ್ ಪೊಟ್ಟು ಸಾಂಗ್ಸ್ ಲೆಕ್ಕ ಮಲ್ತೊಂದಿದ್ದೆ ಏರೆಗ್ಲ ಪನೋದು ಯಾನ್ ನೆಟ್ ಪ್ಯಾಡ್ ಮಂತೊಂದು ಮ್ಯೂಸಿಕ್ ಪ್ಯಾಡ್ ಮೊಬೈಲ್ ಗೇಮ್ಸ್ ಅವು ಈ ಗೇಮ್ಸ್ ಬುಡ್ದು ಅಂದು ಮಾತ್ರ ಹೊಸಂತಿ ರೊಡ್ಡಣ ಅಪ್ಪಗ ದುಂಬು ಬಂದಿತ್ತಿನಪ್ಪ ಪ್ಯಾಡ್ ಮ್ಯೂಸಿಕ್ ಮಂತೊಂದಿತ್ತೀರಿ ಯು ಡೋಂಟ್ ರಿಮೆಂಬರ್ ದಟ್ ಮಚ್ ಓಕೆ ಸಾಮಾನ್ ಕೇಮ್ ಎಂಕ್ ಆಲ್ಮೋಸ್ಟ್ ಆಲ್ 5 years ದುಂಬುದ ಪೂರ ನೆನಪುಪ್ಪು ಐ ಹ್ಯಾವ್ ವೆರಿ you don't know that bro good morning ಮಾತಿರೆಗ್ಲಾ 2023 ದ ಲಾಸ್ಟ್ ಡೇ ಡುಲ್ಲ ಎಲ್ಲೆಡ್ರು ಬುಕ 2024 ಶುರು ಆಪುನು ಇಕಲೆ ಮಾತಿರೆಗ್ಲಾ ಹ್ಯಾಪಿ ನ್ಯೂ ಇಯರ್ ಪನಿಕೊಡ್ಲೆ ಮಾತಿರೆಗ್ಲಾ ಒಂಜಿ ಹೊಸ ಆಸೆ ಹೊಸ ಕನಸು ಹೊಸ ಆಲೋಚನೆಲು ಪೂರಾ ಶುರು ಆದುಕೊಂಡು ನ್ಯೂ ಇಯರ್ ಬರೋದುಂಡು ಪನ್ನಗನೆ ಬರ್ಪಿ ವರ್ಷ ಇಂಚ ಮಲ್ಪೊಡು ಬರ್ಪಿ ವರ್ಷ ಏನ ಗುರಿ ಇಂಚ ಉಂಡು ಬರ್ಪಿ ವರ್ಷ ಅಂಡಲೆ ಏನ ಆಸೆ ನೆರವೇರಡು ಇಂಚ ಪೂರ ಇಂಕುಲ್ ಎನ್ನದುಪ್ಪ ಅಂತೆ ಸೊ ನಿಕಲದಾದ ಮಾತ ಕನಸುಂಡು ಆಸೆ ಉಂಡು ಪೂರ ನೆರವೇರಡು ನಿಕಲ್ಲ ಜೀವನ ದಾದ ಬೇಜಾರಿತ್ತು ನಾವು 2023 31 ಡಿಸೆಂಬರ್ಗೆ ಎಂಡ್ ಆವಡು ಹೊಸ ವರ್ಷ ಹೊಸ ಮಾತ ಕನಸ್ಲ ನೆರವೇರಡು ನಿಕಲ್ಲ ಮಾತ ಆಸೆಲ್ಲ ನೆರವೇರಡು ಬೊಕ್ಕ ಅದಾದ ಬೇಜಾರಿತ್ತುಂಡಲ್ಲ ಅವು ದೂರ ಬಲ್ತೊಂದು ಪೋಡು ಪಾಸ್ಟ್ ಇಸ್ ಪಾಸ್ಟ್ ಬೈ ಚಾನ್ಸ್ ನಿಕಲೆಗೆ ಏರಾಂಡಲ ನಿಕುಲು ಏರ್ನೋಟಾಂಡಲ ಲಡಾಯಿ ಮಲ್ತದಿತ್ತಡ ನಿಕಲ ಮನಸ್ಸಿಗೆ ಬೇಜಾರು ಮಲ್ತದಿತ್ತೇಡ ಆ ಬೇಜಾರ್ನು ಅಥವಾ ಆ ಲಡಾಯಿನ ನಮ್ಮ ಒಯ್ತೊಂದು ಪೂರೇ ಬಲಿ ಆ ಕಡೆ ಪಾತಿರ್ದು ಆ ವಿಷಯನು ಸಾರ್ಟ್ ಔಟ್ ಮಲ್ತೊಂದು ಹೊಸ ವರ್ಷಡು ಆ ಹೊಸ ಸಂಬಂಧ ಶುರು ಆವಡು ಏಪಲ ದಾದೆ ಗೊತ್ತುಂಡೆ ಪ್ರತಿನಿತ್ಯಲ ಸೂರ್ಯ ಬಯ್ಯಾನಾಗ ಮುರ್ಕುಂಡತೆ ಮುಳುಗುಂಡು ಅಂಚ ಎಂಕಲು ದಾದ ಏನು ನೋಡ್ಪಂಡ ಆ ಸೂರ್ಯ ಮುಳುಗುನ ಒಟ್ಟೊಟ್ಟಿಗೆ ಎಂಕಲ್ನ ಆಯಸ್ಲ ಮುಗಿಯೋದು ಬರೋನುಂಡು ಸೊ ಇತ್ತಿನಾತ ದಿನ ಖುಷಿಯಾದ ಉಪ್ಪುಗ ಮಾತೆಲ್ಲ ಟೆನ್ಷನ್ ಹಾಕೊಂಡು ಲೈಫ್ ಕೆಲವೊಂದು ಟೆನ್ಷನ್ ಬರ್ಪುಡು ಬಟ್ ಆ ಟೆನ್ಷನನ್ನು ದೂರ ಮಲ್ತು ನೋಡ್ದವ ಅವೇನೇ ಮಂಡಿಡ್ದು ಇದು ಕೊರಿಯುನೆಕ್ ಅವೇನು ಮರತದು ನಮ್ಮ ದುಮ್ಮು ನಡತೊಂದು ಪೋಡು ಸೊ ಹೊಸ ವರ್ಷ ಮಾತ್ರೆಗ್ಲ ಖುಷಿ ತಿಕ್ಕಡಂದು ಯಾ ನಟುವೆ ನಿಕುಲ ಬಿರೋರ ಮಾತ್ರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಈ ವರ್ಷದ ಲಾಸ್ಟ್ ವಿಡಿಯೋ ಒಂದು ಇನಿ ದೂರಣ್ಣಲ ಪೋಂಡ ಪಿರವರ ವಿಡಿಯೋ ಮಲ್ತುಂಡಯಾನು ಈ ವರ್ಷದ ವಿಡಿಯೋನು ನಿಕುಲು ಈ ವರ್ಷ ತುಪ್ಪುಜರು ಬರ್ಪಿ ವರ್ಷ ತುಪ್ಪರು ಸದ್ಯಕ್ಕೆ ಇನ್ನಿತ ಲಾಸ್ಟ್ ವಿಡಿಯೋ ಈ ವರ್ಷದ ಲಾಸ್ಟ್ ವಿಡಿಯೋ 2023 ಫೈನಲಿ ಮುಗಿಡು 2024 ದಾದ ಮಿರಾಕಲ್ ಹಾಕೊಂಡು ಏನೇರ್ನ ಜೀವನಡು ಕಾಪೋಡು ನಮ್ಮ ಓಕೆ ಸೊ ಇನ್ನಿತ ವಿಡಿಯೋ ಐತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಇರೋದಕ್ಕೆ ಏನಾದ್ರು ಬೇಗ ಬೇಕು ಇಬ್ಬಸ ತಾಯಿನ ವಿಡಿಯೋ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್